ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 20/8/2023 ಬುಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ದಾನನು ಸದಾ ಯೋಗ್ಯರೆಗು ಕೊರಡು ಸಮಯನು ವ್ಯರ್ಥವಾದ ಕಲಿಯುಂಡ್ರಬಲ್ಲಿ ಕೇನುನ ಸಮಯಡು ಅಕಲ್ನ ವೃತ್ತಿ ಒಲ್ಪ ಪೋಪುನು ಪಂಡು ಪ್ರತಿಯೊರಿನ ನಾಡಿನು ತೂವೋಡು. ಪ್ರಶ್ನೆ: ಪಾವನ ಜಗತ್ತಿಗೆ ಪೋಯರೆ ನಿಕುಲು ಜೋಕುಲು ಮಸ್ತ್ ಮಲ್ಲ ಪತ್ಯೊಂದಿ ಒಂದುಲ್ಲರು ನಿಕಲ್ನ ಪಥ್ಯ ಓವಾದುಂಡು. ಉತ್ತರ: ಗೃಹಸ್ಥ ವ್ಯವಹಾರಡು ಕಮಲ ಪುಷ್ಪ ಸಮಾನಾದುಪ್ಪುನನೆ ಮಾತಿರ್ದಲ ಮಲ್ಲ ಪಥ್ಯಯಾದುಂಡು. ಪೂರ್ಣ ಪರತ್ ಜಗತ್ತದ ತ್ಯಾಗ ಮಲ್ಪುನಾದುಂಡು. ಒಂಜಿ ನೇತ್ರುಡು ಮಧುರ ಇಲ್ಲು ನನೊಂಜಿ ನೇತ್ರುಡು ಮಧುರ ರಾಜ್ಯವುಂಡು. ಈ ಪರತ್ ಜಗತ್ತನ್ನು ತೂವೊಂದಿತ್ತುಂಡಲ ಸಹ ತೂವೊಂದಿತ್ತಿಲ ಕೊಪ್ಪುಡು. ಇನ್ನು ಮಸ್ತ್ ಮಲ್ಲ ಪಥ್ಯಯಾದುಂಡು. ಈ ಪಥ್ಯರ್ದೆ ಪಾವನ ಜಗತ್ತಿಗೆ ಪೋಪರು. ಗೀತೆ: ಧೈರ್ಯನು ತಾಲು ಮನುಷ್ಯನೇ. ಓಂ ಶಾಂತಿ. ಗೀತೆನು ಕೇನೊಂದಿತ್ತಿಲೆಕನೆ ಜೋಕ್ಲಿಗೆ ಕುಶಿತ ನಶೆ ಏರುಂಡು. ದಯಪಂಡ ಜಗತ್ತುಡು ದುಃಖ ಇತುದೇ ಉಂಡು. ಮನುಷ್ಯರು ಮಾತಿರ್ಲ ನಾಸ್ತಿಕೇರು ಪಂಡ ಬಾಬನು ತೆರಿಯೊಂದಿಜೇರು. ಇತ್ತೆನಿಕುಲು ನಾಸ್ತಿಕೇರರ್ದು ಆಸ್ತಿಕ ಒಂದುಲ್ಲರು. ಎಂಕಲ್ನ ಸುಖದ ದಿನೊಲು ಬರೊಂದುಂಡು ಪನ್ಪುನವು ಇತ್ತೆನಿಕುಲು ಜೋಕುಲು ತೆರಿಯೊಂದರು. ಓಡೆಗು ಪೋಂಡಲ ನಿಕುಲು ಸುರುಸುರುಕು ಬ್ರಹ್ಮಕುಮಾರ ಕುಮಾರಿ ಪಂದು ದಯಗಲೆಪ್ಪೊಡಾಪುಂಡು ಪನ್ಪುನ ತಮ್ಮ ಪರಿಚಯನು ಕೊರ್ಲೆ. ಬ್ರಹ್ಮ ಪ್ರಜಾಪಿತ ಅದುಲ್ಲೆರು, ಶಿವನ ಮಗೆಯದುಲ್ಲೆರು. ಸರ್ವಶ್ರೇಷ್ಠೆ ಪಂದು ಆ ನಿರಾಕಾರಗು ಪನೊಡಾಪುಂಡು. ಐನೆಡ್ದವರ ಬ್ರಹ್ಮ ವಿಷ್ಣು ಶಂಕರೇರು ಆರ್ನ ಜೋಕುಲಾದುಲ್ಲೆರು. ವಿಷ್ಣು ಅಂಚನೆ ಶಂಕರಗು ಏಪೊಗುಲ ಪ್ರಜಾಪಿತ ಪಂದು ಪಣ್ಪುಜೆರು. ಪ್ರಜಾಪಿತ ಬ್ರಹ್ಮ ಮುಲ್ಪೊಲ್ಲೆರು ಪನ್ಪುನ ಪಾತೆರು ಎಡ್ಡೆ ಧಾರಣೆ ಮಲ್ಪುಲೆ. ಲಕ್ಷ್ಮೀನಾರಾಯಣ ರಾಧಾಕೃಷ್ಣಗ್ ಪ್ರಜಾಪಿತ ಪಂದು ಪನ್ಪುಜೆರು. ಪ್ರಜಾಪಿತ ಬ್ರಹ್ಮ ಪನ್ಪುನ ಪುದರು ಪ್ರಸಿದ್ಧವಾದುಂಡು. ಬೇರು ಪ್ರಜಾಪಿತ ಸಾಕಾರಡುಲ್ಲೆರು. ಸ್ವರ್ಗದ ರಚಯಿತ ಅಂತೂ ಪರಮಪಿತ ಪರಮಾತ್ಮ ಶಿವ ಆದುಲ್ಲೆರು. ಬ್ರಹ್ಮ ಸ್ವರ್ಗದ ರಚಯಿತ ಅಲ್ತು ನಿರಾಕಾರ ಪರಮಾತ್ಮನೇ ಬತ್ತದು ಪ್ರಜಾಪಿತ ಬ್ರಹ್ಮನ ಮೂಲಕ ಸ್ವರ್ಗನು ರಚನೆ ಮಲ್ಪಿರು. ಎಂಕುಲು ಆರ್ನ ಮಸ್ತ್ ಜೋಕುಲುಲ್ಲ. ಆತ್ಮ ಪರಮಪಿತ ಶಿವನ ಸಂತಾನ ಆದುಲ್ಲೆರು. ಐನೆಡ್ದವರ ತೆರಿಪೇರೆ ಎಡ್ಡೆ ವಿಧಿ ಉಪ್ಪುಡು. ಎಂಕ್ಲೆಗು ಆರು ರಾಜಯೋಗನು ಕಲ್ಪವಿರು ಪಂದು ಪನ್ಲೆ. ಬ್ರಹ್ಮನ ಮೂಲಕ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ರಹಸ್ಯನು ತೆರಿಪವಿರು. ಅಪಗ ಸುರೂಕು ಇಂದೇನು ಬ್ರಹ್ಮ ಕೇನೊಂದುಪ್ಪಿರು. ಜಗದಂಬಲ ಸಹ ಕೇನೊಂದುಪ್ಪಿರು. ಎಂಕುಲು ಮಾತೆರ್ಲ ಬೀಕೆ ಅದುಲ್ಲ. ಕನ್ಯೆ 21 ಕುಳತ ಉದ್ಧಾರ ಮಲ್ಪಿರು. 21 ಜನ್ಮ ಸುಖ ಕೊರ್ಪಿರು. ಎಂಕುಲು ಪರಮಪಿತ ಪರಮಾತ್ಮರದು 21 ಜನ್ಮ ಸತ್ಯ ತ್ರೇತಡು ಸುಖ ಪಡೆಯರೆ ಆಸ್ತಿ ಪಡೆಪ. ಅವಶ್ಯವಾದ ಸತ್ಯ ತ್ರೇತೋಡು ಭಾರತ ಸುಖಿಯಾದಿತ್ತಂಡು ಪವಿತ್ರವಾದಿತ್ತಂಡು. ಐರ್ದವರ ಶಿವಬಾಬಾ ಎಂಕಲ್ನ ಅಪ್ಪ ಆದುಲ್ಲೇರು. ಬೇರು ಬ್ರಹ್ಮ ಪಂಡ ಎಂಕಲ್ನ ಅನ್ನೆ ಆದುಲ್ಲೇರು. ಇತ್ತೆ ಏರ್ನ ಕೈತಲು ಈ ತೊಂಜಿ ಜೋಕ್ಲುಲ್ಲೆರೋ ಅಕಲೆಗಂತೂ ಒವ್ವೇ ಚಿಂತೆಜ್ಜಿ ಅರೆಗೆ ತೊಂಜಿ ಜೋಕ್ಲುಲ್ಲೆರು. ಎಂಕ್ಲೆಗ್ ಬ್ರಹ್ಮನ ಮೂಲಕ ಶಿವಬಾಬಾ ರಾಜಯೋಗನು ಕಲ್ಪವೇರು. ಆ ಬೇಹದ್ದದ ಬಾಬರ್ದು ಎಂಕ್ಲೆಗ್ ಬೇಹದ್ದದ ಆಸ್ತಿ ತಿಕ್ಕೊಂಡು ಪೂರ್ಣ ಜಗತ್ತು ಪತಿತವಾದುಂಡು. ಐನು ಒರಿ ಬಾಬನೆ ಪಾವನಾದು ಮಲ್ಪೇರು. ಪರತ್ ಪ್ರಪಂಚನು ಪರಿವರ್ತನೆ ಮಲ್ಪುನಾರು ಸ್ವರ್ಗದ ರಚಯಿತ ಸದ್ಗುರು ಮಾತೆರ್ನಲ ಸದ್ಗತಿದಾತಾದುಲ್ಲೆರು. ಹೊಸ ಪ್ರಪಂಚಡು ಲಕ್ಷ್ಮೀನಾರಾಯಣರ್ನ ರಾಜ್ಯ ಒಪ್ಪುಂಡು. ಭಾರತಡು ವಾ ದೇವಿ ದೇವತೆಲ್ನ ರಾಜ್ಯ ಎತ್ತುಂಡು. ಆ ದೇವತೆಲೆ 84 ಜನ್ಮನು ಪಡೆಪೇರು. ಕುಡ ವರ್ಣೊಲೆನು ಸಹ ಪನ್ನೊಡು. ಸುರುಕೆ ಸಮಯನು ದೆತನೊಡು. ಈ ಪಾತೆರನು ಮನಸ್ಸು ದೀದು ಎಡ್ಡೆ ಕೇನೊಡು ಪಂದು ಪನೊಡು. ಬುದ್ಧಿನು ತಿರುಗಾಯರಬಲ್ಲಿ. ಸಹೋದರಿ ಬೊಕ್ಕ ಸಹೋದರರೇ ನಿಕುಲು ಮಾತೆರ್ಲ ವಾಸ್ತವಡು ಶಿವನ ಸಂತಾನ ಆದುಲ್ಲರು. ಪ್ರಜಾಪಿತ ಬ್ರಹ್ಮ ಪೂರ್ಣ ವಂಶದ ಮುಖ್ಯಸ್ಥ ಆದುಲ್ಲೆರು. ಎಂಕುಲು ಬ್ರಹ್ಮ ಮುಖ ವಂಶಾವಳಿ ಬ್ರಾಹ್ಮಣರು. ಅರೆರ್ದು ಆಸ್ತಿನು ಪಡೆಯುವುದಿಲ್ಲ. ಯೋಗ ಬಲೊರ್ದು ವಿಶ್ವದ ರಾಜ್ಯನು ಪಡೆಪ. ಬಾಹು ಬಲೊರ್ದು 10 ಪಂಡ ಶರೀರ ಬಲೊರ್ದು 10. ಎಂಕುಲು ಇಲ್ಲು ಮಟನು ಬುಡುಪುಜರ. ಎಂಕುಲು ಎಂಕಲ್ನ ಇಲ್ಲಲುಪ್ಪ. ಇಂದು ಮನುಷ್ಯರದು ದೇವತೆಯಾಪನಂಚನ ಶಾಲೆಯಾದುಂಡು. ಒವ್ವೇ ಮನುಷ್ಯರು ದೇವತೆಯಾದು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಈ ಪ್ರಪಂಚನೇ ಪತಿತವಾದುಂಡು. ನೀರುದ ಗಂಗೆಯಂತೂ ಪತಿತ ಪಾವನಿಯತ್ತು. ಪದೇ ಪದೇ ಐಟು ಮೀಯರೆ ಪೋಪೆರು. ಆಂಡಲ ಪಾವನಾಪನನ ಇಜ್ಜಿ. ಅಂಚೆನೆ ರಾವಣನ ಉದಾಹರಣೆಲ ಉಂಡು. ರಾವಣನು ಪದೇ ಪದೇ ಪೊತ್ತ ಒಂದುಪ್ಪಿರು ಆಂಡಾಯೆ ಸೈಪುನನೆ ಇಜ್ಜಿ. ಈ ರಾವಣ ಉಪ್ಪುನಂಚಿನ ಚಿತ್ರುನ್ಲ ಸಹ ಮಲ್ಲ ಜಾಗ್ಲೆಗ್ ದೆತೊಂದು ಪೋದು. 5 ಬೊಕ್ಕ ಆಲ್ಬಮ್ ದೆತೊಂದು ಪೋಲೆ.
ಅಂದು ಪನ್ಲೆ ತೂಲೆ ಮೊಕಲು ಮಾತೆರ್ಲ ಜೋಕುಲು ಪವಿತ್ರಾಪನಂಚಿನ ಪ್ರತಿಜ್ಞೆಯನ್ನು ಮಲ್ತುದೆರು ವಾಸ್ತವಡು ಮಾತೆರ್ಲ ಬ್ರಹ್ಮನ ಜೋಕುಲು ಪ್ರಜಾಪಿತ ಬ್ರಹ್ಮ ವಂಶಾವಳಿ ಹಿರಿಯ ಆದುಲ್ಲೆರು. ಈ ಸಮಯಡು ಪ್ರತ್ಯಕ್ಷವಾದಿ ಎಂಕುಲು ಬ್ರಹ್ಮಕುಮಾರ ಕುಮಾರಿ ಆದುಲ್ಲ ನಿಕುಲ್ಲ ಸಹ ಆದುಲ್ಲರ ಅಂಡ ನಿಕುಲು ಗುರುತು ಮಲ್ತಿಜರು. ಇತ್ತೆ ಪ್ರಪಂಚಡು ಏರ್ಲ ಸಹ ಸತ್ಯ ಬ್ರಾಹ್ಮಣರಿಜ್ಜೆರು ಎಂಕುಲು ಸತ್ಯ ಬ್ರಾಹ್ಮಣರಾದುಲ್ಲ ಎಂಕುಲೆ ರಾಜ್ಯನು ಸಹ ಪಡೆಪ. ಇಂದು ಬ್ರಾಹ್ಮಣರ್ನ ವಂಶವಾದುಂಡು ಬ್ರಾಹ್ಮಣರೇ ಶಿಕೆಯಾದುಲ್ಲೆರು. ಕೃಷ್ಣೆ ಭಗವಂತೆತ್ತು ಪನ್ಪುನೇನು ಜೋಕ್ಲೆಗ್ ತೆರಿಪೋಡಾಂಡು ಕೃಷ್ಣೆ ಪೂರ್ಣ 84 ಜನ್ಮನು ಪಡೆಪೆರು. 84 ಜನ್ಮಲು ಪೂರ್ಣ ಹೊಂದಿತ್ತೆ ಲೆಕ್ಕನೆ ಕುಡ ದೇವತೆಯವಡು ಐನೆರ್ದವರ ಏರು ಮಲ್ಪೆರು ಬಾಬನೆ ಮಲ್ಪೆರು ಎಂಕುಲು ಅರೆರ್ದು ರಾಜಯೋಗನು ಕಲ್ತೊಂದುಲ್ಲ ಏಕ ಓಂಕಾರ ಪನ್ಪುನವಾರ್ನ ಮಹಿಮೆಯಾದುಂಡು. ಆರು ನಿರಾಕಾರ ನಿರಾಂಕಾರಿ ಆದುಲ್ಲೆರು. ಆರೆ ಬತ್ತದು ಸರ್ವಿಸ್ ಮಲ್ಪೊಡಾಪುಂಡು ಪತಿತ ಪ್ರಪಂಚ ಪತಿತ ಶರೀರುಡು ಬರ್ಪೆರು. ಇತ್ತೆ ಅವ್ವೆ ಗೀತ ಧಾರಾವಾಹಿ ಪುನರಾವರ್ತನೆಯ ಒಂದುಂಡು. ಮಹಾಭಾರತ ಲಡೈಯಾದಿತ್ತಂಡು ಮಾತೆರ್ಲ ಉಮಿಳ್ದ ಲೆಕ್ಕ ಪೋದಿತ್ತಿರು. ಇತ್ತೆ ಅವ್ವೆ ಸಮಯವಾದುಂಡು ಪರಮಪಿತ ಪರಮಾತ್ಮ ಶಿವ ಭಗವಾನ್ ವಾಚವಾದುಂಡು. ಆ ರಚಯಿತ ಆದುಲ್ಲೆರು ಸ್ವರ್ಗುಡು ಲಕ್ಷ್ಮೀನಾರಾಯಣರ್ನ ರಾಜ್ಯ ಇತ್ತಂಡು ಸೃಷ್ಟಿನ ಸತೋ ಪ್ರಧಾನ ಆದು ಮಲ್ಪನವು ಬಾಬನನೆ ಕರ್ತವ್ಯವಾದುಂಡು. ಎಂಕುಲು ಅರೇನು ಬಾಬಾ ಬಾಬಾ ಪನ್ಪ ಆರು ಅವಶ್ಯವಾದು ಬರ್ಪೆರು. ಶಿವರಾತ್ರಿ ಸಹ ಉಂಡು. ಇಂದೆತ ಅರ್ಥೊನ್ಲ ಸಹ ಪನೋಡಾಪುಂಡು. ಜ್ಞಾನ ಬಿಂದುಲೆನು ಬರೆಂದೋ ಕೂಡ ಧಾರಣೆ ಮಲ್ಪೊಡು. ಬುದ್ಧಿಡ್ಲ ಉಪ್ಪೊಡು. ಕನ್ಯೆಯರ್ನ ಬುದ್ಧಿ ಎಡ್ಡೆಯದುಪ್ಪುಂಡು. ಕುಮಾರಿಯರ್ನ ಕಾರಣ ದೆಕ್ಕುವೆರು. ಅಂಚೆನೆ ತೂಪುನ ಅಂಡ ಕುಮಾರ ಕುಮಾರಿಯರ್ ರಡ್ಜನ್ಲ ಪವಿತ್ರ ಆದುಪ್ಪೆರು. ಆಂಡಲ ಕುಮಾರಿಯರ್ನ ಪುದರ್ ದಯಗ್ ಗಾಯನ ಆದುಪ್ಪುಂಡು. ದಯಪಂಡ ಇತ್ತೆ ನಿಕಲ್ನ ವಾ ಪುದರುಂಡು ಕನ್ಯೆ 21 ಕುಲದ ಉದ್ಧಾರ ಮಲ್ಪೆರು ಪಂದು ಆ ನಿಕಲ್ನ ಮಾನ್ಯತೆನೆ ನಡತದು ಬೈದನು. ಎಂಕುಲು ಭಾರತದ ಆತ್ಮಿಕ ಸೇವೆನು ಮಲ್ಪುವ ಎಂಕಲ್ನ ಗುರು ಸಹಯೋಗಿ ಪರಮಪಿತ ಪರಮಾತ್ಮ ಶಿವ ಆದುಲ್ಲೆರು. ಅರೆರ್ದು ಎಂಕುಲು ಯೋಗ ಬಲರ್ದು ಶಕ್ತಿನ ಪಡೆಪ. ಇಂದೆರ್ದು ಎಂಕುಲು 21 ಜನ್ಮಲು ಸದಾ ಆರೋಗ್ಯವಂತ ಆದುಪ್ಪುವ ಇಂದು ಗ್ಯಾರಂಟಿ ಆದುಂಡು. ಕಲಿಯುಗೊಟ್ಟು ಮಾತೆರ್ಲ ರೋಗಿಲ ಆಯಸ್ಸು ಸಹ ಕಡಿಮೆ ಎಪ್ಪುಂಡು. ಸತ್ಯಯುಗೊಟ್ಟು ಆತೊಂಜಿ ಆಯಸ್ಸು ಇಪ್ಪುನಂಚಿನಕುಲು ಒಲ್ಪೊರ್ದು ಬತ್ತೆರು. ಈ ರಾಜಯೋಗರ್ದು ಆತು ದೀರ್ಘಾಯಸ್ಸು ಉಪ್ಪುನಂಚಿನಕುಲು ಆದುಪ್ಪೆರು. ಅಲ್ಪ ಅಕಾಲ ಮೃತ್ಯು ಆಪುಜಿ ಒಂಜಿ ಶರೀರನು ಬುಡ್ದು ನನೊಂಜಿ ಪಡೆಪೆರು. ಇಂದು ಪರತ್ತು ಪೊರೆಯಾದುಂಡು. ಶಿವಬಾಬನ ನೆನಪುಡಿತದು ಈ ದೇಹ ಸಹಿತ ದೇಹದ ಸರ್ವ ಸಂಬಂಧನು ಮರಪೊಡು. ಬುದ್ಧಿಡ್ದು ಎಂಕುಲು ಬೇಹದ್ದುದ ತ್ಯಾಗ ಮಲ್ಪ ಎಂಕುಲು ನಾವು ಬುದ್ಧಿ ಯೋಗದ ಆತ್ಮಿಕ ಯಾತ್ರೆಯಾದುಂಡು. ಆ ಶಾರೀರಿಕ ಯಾತ್ರೆನು ಮನುಷ್ಯರು ಕಲ್ಪವೆರು. ಬುದ್ಧಿದ ಯಾತ್ರೆನು ಬಾಬನ ವಿನಃ ಬೇತೇರ್ಲ ಕಲ್ಪವನಕುಲಿಜ್ಜೆರು. ಈ ರಾಜಯೋಗನು ಕಲ್ಪವನಾರೆ ಸ್ವರ್ಗುಡು ಬರ್ಪೆರು ಪಂಡ ಈ ರಾಜಯೋಗನು ಕಲ್ಪನಕುಲು ಸ್ವರ್ಗುಡು ಬರ್ಪೆರು. ಇತ್ತೆ ಕುಡ ದೈನ್ ನಾಟಿ ಮಲ್ಪೊಡಾಪುಂಡು. ಎಂಕುಲು ಮಾತೆರ್ಲ ಆ ಬಾಬಾಗ ಜೋಕುಲಾದುಲ್ಲ ಎಂಕುಲು ಜೋಕುಲಿಗೆ ಶಿವ ಬಾಬಾರ್ದ ಆಸ್ತಿ ತಿಕ್ಕುಂಡು. ಈ ದಾದಲ ಸಹ ಶಿವ ಬಾಬಾರ್ದ ಆಸ್ತಿನು ಪಡೆಪೆರು. ನಿಕುಲ ಸಹ ಬೇಹದ್ದುದ ಬಾಬಾರ್ದ ಆಸ್ತಿನು ಪಡೆಲೆ. ಇನ್ನು ಮಸ್ತು ಮಲ್ಲ ಆಸ್ಪತ್ರೆಯಾದುಂಡು. ಎಂಕುಲು 21 ಜನ್ಮಲು ನನ್ನ ಏಪಲ ರೋಗಿಯಾದು ಪೂಜ. ಎಂಕುಲು ಭಾರತದ ಸತ್ಯ ಸೇವೆನು ಮಲ್ಪ ಆಯ್ನೆರ್ದವರ ಶಿವ ಶಕ್ತಿ ಸೇನೆ ಪಂದು ಗಾಯನ ಉಂಡು. ಇತ್ತೆ ಬಾಬಾ ಪನ್ಪೆರು ನೆನೆಪುರ್ದು ತಮ್ಮ ವಿಕರ್ಮನು ವಿನಾಶ ಮಲ್ತೊಂಡರಡ ಆತ್ಮ ಶುದ್ಧ ಆಪುಂಡು. ಅಂಚಿನ ಜ್ಞಾನವನ್ನು ಧಾರಣೆ ಮಲ್ಪುನೆರ್ದವರ ನಿಕುಲು ಚಕ್ರವರ್ತಿ ರಾಜರಾಪರು. ಎಂಕುಲು ಪವಿತ್ರ ಎರಡ ಲಕ್ಷ್ಮಿನ ಅತ್ತಂಡ ನಾರಾಯಣನು ವರಿಸರೆ ಸಾಧ್ಯ. ಸರ್ವಗುಣ ಸಂಪನ್ನ ಸಂಪೂರ್ಣ ನಿರ್ವಿಕಾರಿಲು ಮುಲ್ಪನೆ ಆವಂದೆತ್ತಂಡ ಲಕ್ಷ್ಮಿನಿ ಎಂಚ ವರಿಸರೆ ಸಾಧ್ಯ. ಐನೆರ್ದವರ ಪನೋಡಾಪುಂಡು ಕನ್ನಡಿಡು ನಿಖಿಲಿನ ತುವನ್ಲೆ ಲಕ್ಷ್ಮೀ ನಾರಾಯಣನು ವರಿಸರೆ ಯೋಗ್ಯರಾದುಲ್ಲೆರೆ. ಪೂರ್ಣ ನಷ್ಟ ಮೋಹಿ ಆದಿಜ್ಜರ ಪಂಡಿತ್ತಂಡ ಲಕ್ಷ್ಮಿನ ವರಿಸರೆ ಆಪುಜಿ. ಕುಡ ಪ್ರಜೆಕ್ಲೆಡು ಪೋಪರ್ ಶಿವಬಾಬಲ ಸಹ ಪರಮಧಾಮರ್ದು ಬರೋಡಾಪುಂಡು. ಅವಶ್ಯವಾದ ಪತಿತ ಪ್ರಪಂಚಡು ಬತ್ತದು ಪಾವನ ಮಲ್ಪುಲೆ ಲೆತೊಂದು ಪೋಪೆರು ಪಂಡ ಪಾವನ ಮಲ್ತದು ಲೆತೊಂದು ಪೋಪೆರು. ಮುಲ್ಪ ಎಂಕುಲು ಮಸ್ತ್ ಪತ್ಯನು ದೀಪ ಎಂಕಲ್ನ ಒಂಜಿ ಕನ್ನಡು ಮಧುರ ಇಲ್ಲು ಬೊಕ್ಕ ನನಂಜೆಟ್ಟು ಮಧುರ ರಾಜ್ಯ ಉಂಡು. ಎಂಕಲ್ ನಾವು ಪೂರ್ಣ ಪ್ರಪಂಚದ ತ್ಯಾಗವಾದುಂಡು. ಇಲ್ಲು ಗ್ರಾಸ್ತೊಡಿತೊಂದು ಕಮಲ ಪುಷ್ಪ ಸಮಾನ ಪವಿತ್ರ ಆದುಪ್ಪ. ಬ್ರದ್ದೆರು ಎಂಕಲ್ ನಾವು ವಾನಪ್ರಸ್ಥ ಸ್ಥಿತಿಯಾದಿತ್ತುಂಡು ಆಯ್ನೆರ್ದವರ ಮುಕ್ತಿಧಾಮಗಾದು ಪುರುಷಾರ್ಥ ಮಲ್ಪುಗ. ಈ ಸಮಯಡು ಮಾತೆರ್ನಲ ವಾನಪ್ರಸ್ಥ ಸ್ಥಿತಿಯಾದುಂಡು. ಬಾಬರ್ದು ಆಸ್ತಿನು ಪಡೆಯರೆ ಪ್ರತಿಯೊರಿಯಗಲ ಅಧಿಕಾರ ಉಂಡು.
ದುಃಖ ದಾಮನು ಮರಪೊಡಾಪುಂಡು ಇಂದು ಬುದ್ಧಿರ್ದು ಮಲ್ಪುನ ತ್ಯಾಗವಾದುಂಡು. ಎಂಕುಲು ಪರತ್ ಪ್ರಪಂಚನು ಬುದ್ಧಿರ್ದು ಮರತದು ಹೊಸ ಪ್ರಪಂಚನು ನೆನಪು ಮಲ್ಪ ಐರ್ದು ಬಕ್ಕ ಅಂತ್ಯಮತಿ ಸೋಗತಿಯಾಪುಂಡು ಇಂದು ಮಾತೆರ್ದುಲ ಮಲ್ಲ ಈಶ್ವರ್ಯ ವಿಶ್ವವಿದ್ಯಾಲಯವಾದುಂಡು. ಭಗವಾನ್ ವಾಚ ಯಾನ್ ರಾಜಯೋಗನು ಕಲ್ತದು ಮನುಷ್ಯರಿರ್ದು ದೇವತೆಯಾದ ಮಲ್ಪೆ ಈ ರೀತಿ ತೆರಿಪವಡು ಎಂಕುಲು ದಾನೆ ಪನ್ಪನೋ ಐನು ನಿಕುಲ್ಲಕೇನ್ಲೆ ಮಧ್ಯೋಡು ಪ್ರಶ್ನೆని ಕೇನ್ನೆರ್ದವರ ಆ ಪ್ರಭಾವ ತುಂಡಾದು ಪೋಪುಂಡು. ಎಂಕುಲು ನಿಕಲಿಗೆ ಪೂರ್ಣ ಸೃಷ್ಟಿ ಚಕ್ರದ ರಹಸ್ಯನು ಪನ್ಪ ನಾಟಕಡು ಶಿವಬಾಬನ ಪಾತ್ರದಾದ ಲಕ್ಷ್ಮೀನಾರಾಯಣ ಏರು ಎಂಕುಲು ಆರ್ನ ಜೀವನ ಕಥೆನು ಪನ್ಪ ಪಂದು ಪನ್ಲೆ ಪ್ರತಿಯೊರಿಯನ ನಾಡಿನ ತೂವಡಾಪುಂಡು ಸರಿಯಾದ ಕೇನೊಂದುರ್ಲೆರೆ ಪಂದು ಆ ಸಮಯಡು ಅಕಲ್ನ ವೃತ್ತಿನು ತೂವೋಡು ಕಾಯಿನ ಕಾವಲಿದ ಲೆಕ್ಕ ಕುಲ್ದಿ ಜೇರುತ್ತಾನೆ ಅಲ್ಪ ಮುಲ್ಪ ತೂಪು ಜೇರತ್ತೆ ಪಂದು ತೂವೊಂದು ಉಪ್ಪೋಡು ಮುಲ್ಪ ಬಾಬಲ ಸಹ ಏರು ತರೆ ಆಡ ಒಂದುರ್ಲಿರು ಪಂದು ತೂಪೇರು. ಇಂದು ಜ್ಞಾನದ ನರ್ತನವಾದುಂಡು ಆ ಶಾಲೆಡಂತೂ ಎಲ್ಲಿ ಆದುಪ್ಪುಂಡು ಅಲ್ಪ ಶಿಕ್ಷಕರು ಎಡ್ಡೆ ತೂದು ನಂಬರ್ ವಾರ ಕುಲ್ಲವಲಿ ಮುಲ್ಪ ಮಸ್ತ್ ಜನ ಉಳ್ಳಿರ ಆಯ್ನೆರ್ದವರ ನಂಬರ್ ವಾರ ಅದು ಕುಲ್ಲೇರೆ ಸಾಧ್ಯ ಇಜ್ಜಿ ಆಯ್ನೆರ್ದವರ ತೂವೋಡು ಏರ್ನ ಬುದ್ಧಿ ಒಲ್ಪಲ ಪೋಪುಜಿತಾನೆ ತೇಲ್ತೊಂದುಪ್ಪೆರೆ ಕುಶಿತ ನಶೆಟುಪ್ಪೆರೆ ಗಮನ ಕೊರ್ದು ಕೇನ್ವೆರೆ ದಾನನು ಸದಾ ಪಾತ್ರೆಗೆ ಕೊರಡು ಸಮಯನು ವ್ಯರ್ಥವಾದ ಕಲೆಯೊಂಡ್ರ ಬಲ್ಲಿ ನಾಡಿನ ತೂಯರುಗಳ ಸಹ ಬುದ್ಧಿವಂತಿಕೆ ಬೋಡು ಮನುಷ್ಯರು ಪೋಡುವೆರು ಐಟ್ಲ ಸಿಂಧಿಲು ಈ ಬೀಕೆನ ಜಾದು ಮುಟ್ಟೆರ ಬಲ್ಲಿ ಪಂದು ತೆರಿವಿನೆರು ಆಯ್ನೆರ್ದವರ ಎದುರುಡು ತೂಪುನನೆ ಇಜ್ಜಿ ಶಿವಬಾಬಾ ತೆರಿಪೊಯರು ನಿಕುಲು ಬ್ರಾಹ್ಮಣರೇ ತ್ರಿಕಾಲದರ್ಶಿಯಾದುಲ್ಲರು ಕೂಡ ವರ್ಣದ ರಹಸ್ಯನು ಸಹ ತೆರಿವುನಾದುಂಡು ಎಂಕುಲೆ ಆರು ಪನ್ಪುನ ಅಕುಲು ಪನ್ಪುನ ಅರ್ಥನು ಸಹ ತೆರಿಪೋಡು ಎಂಕುಲ ಆತ್ಮನೇ ಪರಮಾತ್ಮ ಪಂದು ಪನ್ಪುನವು ತಪ್ಪಾದುಂಡು. ಕೆಲವೇರು ಬ್ರಹ್ಮತತ್ವನು ಒಪ್ಪುವೆರು ಅಹಂ ಬ್ರಹ್ಮಾಸ್ಮಿ ಪಂದು ಪನ್ಪೆರು ಮಾಯೆ ಪಂಚವಿಕಾರವಾದುಂಡು ಎಂಕುಲು ಬ್ರಹ್ಮತತ್ವನು ಒಪ್ಪುವ ಪಂದು ಪನ್ಪೆರು ಅವು ಎಂಕುಲ ಮಾತೆರ್ನಲ ನಿವಾಸ ಸ್ಥಾನವಾದುಂಡು ಎಂಚ ಹಿಂದೂ ಸ್ಥಾನಡು ಪುನಕಲ್ನ ಎಂಕುಲ ಧರ್ಮ ಹಿಂದೂ ಪಂದು ಪನ್ಪೆರು ಅಂಚಿನ ಅಕುಲ ಸಹ ಬ್ರಹ್ಮತತ್ವನು ಎಂಕುಲೆ ಬ್ರಹ್ಮಾಸ್ಮಿ ಪಂದು ಪನ್ಪೆರು. ಬಾಬನ ಮಹಿಮೆನೆ ಬೇತೆಯಾದುಂಡು ಸರ್ವಗುಣ ಸಂಪನ್ನ 14 ಕಲಾ ಸಂಪೂರ್ಣ ಈ ಮಹಿಮೆ ದೇವತೆನಲಾದುಂಡು ಆತ್ಮ ಏಪ ಶರೀರಡುಪ್ಪುಂಡು ಅಪಗ ಐತ ಮಹಿಮೆಯಾಪುಂಡು ಆತ್ಮನೆ ಪತಿತ ಅತ್ತಂಡ ಪಾವನಾಪುಂಡು ಆತ್ಮಗು ನಿರ್ಲೇಪ ಪಂದು ಪನಿರೆ ಸಾಧ್ಯಜ್ಜಿ ಈತ ಎಲ್ಯ ಆತ್ಮಡು 84 ಜನ್ಮದ ಪಾತ್ರ ಉಂಡು ಐನು ಕೂಡ ನಿರ್ಲೇಪ ಪಂದು ಎಂಚ ಪನ್ಪುನವು ಇತ್ತೆ ಬಾಬಾ ಶಾಂತಿ ಸ್ಥಾಪನೆ ಮಲ್ಪೆರುಂದಿತ್ತಂಡ ನಿಕುಲು ಬಾಬಾಗ ಬಹುಮಾನವನ್ನು ಕೊರ್ಪರು ಅಕುಲು ನಿಕಲಿಗೆ 26 ನಿಕಲಿಗೆ 21 ಜನ್ಮದ ಸ್ವರ್ಗದ ರಾಜಧಾನಿದ ಬಹುಮಾನವನ್ನು ಕೊರ್ಪೆರು ಐನೆರ್ದವರ ಬಾಬಾಗು ನಿಕುಲು ದಾದ ಕೊರ್ಪರು ಏರೇತು ಬಾಬಾಗು ಬಹುಮಾನವನ್ನು ಕೊರ್ಪೆರು ಆತೆ ಕೂಡ ಬಾಬರ್ದು ಪಡೆಪೆರು ಸುರುಸುರುಕು ಬೇರು ಬ್ರಹ್ಮ ಸುರುಕು ಬಹುಮಾನವನ್ನು ಕೊರ್ಪೆರು ಶಿವಬಾಬಾ ಅಂತೂ ದಾತ ಆದುರ್ಲೇರು ರಾಜರು ಏಪಲ ಸಹ ತಮ್ಮ ಕೈರ್ದು ಎಂಚಿನೆಲ್ಲ ದೆತೊನುಜೇರು ಅಕಲಿಗೆ ಅನ್ನದಾತ ಪಂದು ಪನೊಡಾಪುಂಡು ಮನುಷ್ಯರಿಗೆ ದಾತ ಪಂದು ಪಣಿಯರೆ ಸಾಧ್ಯಜ್ಜಿ ಭಲೆ ನಿಕುಲು ಮನುಷ್ಯರೇ ಸನ್ಯಾಸಿಲೆಗೆ ಕೊರ್ಪರು ಅಂಡ ಐಕ್ ಪ್ರತಿಯಾದ ದಾನ ಅತನ ದಾತ ಶಿವಬಾಬನೆ ಕೊರ್ಪೆರು ಮಾತೆಲ್ಲ ಈಶ್ವರನೇ ಕೊರ್ದುಲ್ಲೆರು ಪಂದು ಪನ್ಪೆರು ಈಶ್ವರನೇ ಪಡೆಪೆರು ಕುಡ ಎರಾಂಡಲ ಶರೀರ ಬುಡಿಯರಡ ದಯಗ ಬುಲಿಪೆರು ಅಂಡ ಅಕಲು ಕೊರ್ಪುನ್ಲಾ ಇಜ್ಜಿ ದೆತೊನ್ಲಾ ಇಜ್ಜಿ ಲೌಕಿಕ ಮಾತಾಪಿತಲ ಜನ್ಮ ಕೊರ್ಪೆರು ಕುಡ ಎರಾಂಡಲ ಶರೀರ ಬುಡಿಯರಡ ಅಕ್ಲೆಗೆ ದುಃಖ ಆಪುಂಡು ಒಂಜಿ ವೇಳೆ ಈಶ್ವರನೇ ಕೊಡ್ತೆರಂದೆತ್ತಂಡ ಆರೆ ದೆತೊನ್ನೇರು ಪಂಡಕ್ಕ ದಯಗ ದುಃಖ ಆಪುಂಡು ಬಾಬಾ ಪನ್ಪೆರು ಯಾನಂತೂ ಸುಖ ದುಃಖರ್ದು ಭಿನ್ನ ಆದುಲ್ಲೆ ಈ ದಾದಲ ಸಹ ಮಾತೆಲ್ಲ ಕೊರಿಯರು ಆಯ್ನೆರ್ದವರ ಪೂರ್ಣ ಬಹುಮಾನವನ್ನು ಪಡೆಯೊಂದುಲ್ಲೇರು ಕನ್ಯರ್ನ ಕೈತಲಂತೂ ಇಂಚಿನಲ ಇಜ್ಜಿ ಒಂಜಿ ವೇಳೆ ಅಕ್ಲೆಗೆ ಅಪ್ಪ ಅಮ್ಮ ಕೊರಿಯರಡ ಐನು ಶಿವಬಾಬಾಗೂ ಕೊರೋಲಿ ಎಂಚ ಮಮ್ಮ ಬಡವೆರಾದುಲ್ಲೇರು ಕುಡ ತುಲೆ ಏತ್ ತೀವ್ರವಾದ ದುಂಬು ಪೋಪೇರು ತನು ಮನ ಧನೊರ್ದು ಸೇವೆ ಮಲ್ತೊಂದುಲ್ಲೇರು ನಿಕ್ಲಿಗೆ ಗೊತ್ತುಂಡು ಎಂಕುಲು ಶಾಂತಿಧಾಮದ ಮಾರ್ಗವಾದ ಸುಖಧಾಮಗು ಪೋಪ ಓಡೆ ಮುಟ್ಟ ನಿಕುಲು ಬಾಬನ ಕೈತಲು ಪೋಪುಜರೋ ಕೂಡ ಮಾಮಿನ ಇಲ್ಲಗೆ ಇಂಚ ಬರ್ಪರ್ ಬಾಬನ ಇಲ್ಲಲಂತೂ ಕುಲ್ದೆ ಸುರುಕು ಬಾಬನ ಇಲ್ಲಗ ಪೋಪ ಐದು ಬೊಕ್ಕ ಮಾಮಿನ ಇಲ್ಲಗ ಬರ್ಪ ಇಂದು ಶೋಕವಾಟಿಕೆಯಾದುಂಡು ಸತ್ಯಯುಗ ಅಶೋಕವಾಟಿಕೆಯಾದುಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನ ಅಂಚಿನ ಜೋಕ್ಲೆಗು ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ
ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲಿಡ್ದು ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಈ ವಾನಪ್ರಸ್ಥ ಸ್ಥಿತಿಟ್ ಮಧುರ ಇಲ್ಲು ಅಂಚೆನೆ ಮಧುರ ರಾಜಧಾನಿನು ನೆನಪು ಮಲ್ಪುನೆತ್ತ ವಿನಃ ಬೊಕ ಮಾತೆಲ್ಲ ಬುದ್ಧಿರ್ದು ಮರಪೊಡಾಪುಂಡು ಪೂರ್ಣ ನಷ್ಟ ಮೋಹಿಯಾದುಪ್ಪೊಡು. ರಡ್ಡ್ ಬುದ್ಧಿಯೋಗಡ್ದು ಬೇಹದ್ದುದ ತ್ಯಾಗ ಮಲ್ಪುಲೆ ಆತ್ಮಿಕ ಯಾತ್ರೆ ಮಲ್ಪೊಡು. ಶ್ರೀಮತದ ಲೆಕ್ಕ ಪವಿತ್ರ ಆದು ಭಾರತದ ಸತ್ಯ ಸೇವೆನು ಮಲ್ಪೊಡಾಪುಂಡು. ವರದಾನ ಶ್ರೇಷ್ಠ ಕರ್ಮರೂಪಿ ಕೊಂಬೆಡು ಪಂಡ ಗೆಲ್ಲುಡು ನೇಲುನೆತ್ತ ಬದಲಾದು ರಾಪುನ ಪಕ್ಷಿಯಾಪುನಂಚಿನ ಹೀರೋ ಪಾರ್ಟ್ ಧಾರಿ ಭವ. ಸಂಘ ಮೈಗೊಟ್ಟುವ ಶ್ರೇಷ್ಠ ಕರ್ಮನು ಮಲ್ಪರು ಈ ಶ್ರೇಷ್ಠ ಕರ್ಮ ವಜ್ರದ ಕೊಂಬೆಯಾದುಂಡು. ಸಂಘ ಮೈಗದ ಎಂಚಿನನೆ ಶ್ರೇಷ್ಠ ಕರ್ಮವಡು ಆಂಡ ಶ್ರೇಷ್ಠ ಕರ್ಮದ ಬಂಧನೊಡ್ಲ ತಿಕ್ಕುದು ಬೂರ್ನವು ಅತ್ತಂಡ ಹದ್ದುದ ಕಾಮನೇನು ದೀಪನವು ಇಂದು ಬಂಗಾರದ ಸರಪಳಿಯಾದುಂಡು. ಈ ಬಂಗಾರದ ಸರಪಳಿ ಅತ್ತಂಡ ವಜ್ರದ ಕೊಂಬೆಡು ನೇಲೊಂದು ಪೆರಬಲ್ಲಿ ದೇಪಂಡ ಬಂಧನ ಅಂತೂ ಬಂಧನವಾದುಂಡು. ಐಕ್ ಬಾಪ್ತಾದ ಮಾತ ರಾಪುನ ಪಕ್ಷಿಲೆಗ್ ಸ್ಮೃತಿನು ಕನಪವೆರು. ಸರ್ವ ಬಂಧನ ಪಂಡ ಹದ್ದುದ ಪೇಪರ್ ಪಾರು ಮಲ್ತದು ಹೀರೋ ಪಾರ್ಟ್ ಧಾರಿಯಾಲೆ. ಸ್ಲೋಗನ್ ಉಲೈದ ಸ್ಥಿತಿತ ದರ್ಪಣ ಚೆಹರೆ ಅತಂಡ ಮೋನೆ ಆದುಂಡು ಚೆಹರೆ ಏಪಲ ಮರ್ದಾದು ಪೆರಬಲ್ಲಿ ಖುಷಿಯಾದು ಪೊಡು. ಅಚ್ಚ ಓಂ ಶಾಂತಿ.